ನಾನೀಗ ಫ್ಲೈಟಲ್ಲಿದ್ದೇನೆ. ಒಂದು ಸಲ ಆಫ್ ಉಂಡು ಫ್ರೆಂಚ ಬ್ಯಾಗಿಂಗ್ ಮನ್ಪೆ ನಮ್ಮ ಕುಳ್ಳದ ಏರ್ಪೋರ್ಟ್ ಎಂಚುಂಡು ಅಯ್ನ ಪೂರ ಎಣಿಕ್ಲಿಗೆ ತೋಯ್ಪಗ. ನಮಸ್ಕಾರ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಯಾಂದಾಯ್ತ ಪನೊಂದುಲ್ಲೆ ಪಂಡ ಈ ವಿಡಿಯೋಡು ಯಾಂದಾಯ್ತ ತೋಯ್ಪ ಪಂಡ ಈ ವಿಡಿಯೋಡು ಯಾನು ಎತ್ತೆ ಯಾನು ಪ್ರೆಸೆಂಟ್ಲಿ ಅದು ಲೀವ್ಡುಲ್ಲೆ ಯಾನು ಲೀವ್ದು ಯಾನಿಂತ ವಾಪಸ್ ವರ್ಕ್ ಪ್ಲೇಸ್ ಪೋಂಡುಲ್ಲೆ ವರ್ಕ್ ಪ್ಲೇಸ್ ಬೋಲ್ ಪಂಡ ಏನು ಪಂಜಾಬ್ ಹಿಡಿಪುಣ ವರ್ಕ್ ಮಲ್ತೊಂದಿಪ್ಪುಣ ಪ್ರೆಸೆಂಟ್ಲಿ ಆದ. ಸೊ ಅಡಿಗೆ ಯಾನು ಇಂಚ ಪೋಪೆ ಆ್ಯಂಡ್ ಐಕ್ ಪೂರ ಇಂಚ ಬ್ಯಾಗಿಂಗ್ ಮನ್ಪೆ ನಮ್ಮ ಕುಳ್ಳದ ಏರ್ಪೋರ್ಟ್ ಎಂಚುಂಡು ಅಯ್ನ ಪೂರ ಎಣಿಕ್ಲಿಗೆ ತೋಯ್ಪಗ. ಏನು ಸ್ಟೋರಿ ಪನೋಡು ದಾದ ಪಂಡ ಫಸ್ಟಿಗೆ ನಾನು ಟ್ರೈನ್ ಬುಕ್ ಮಲ್ತಿದ್ದೆ. ಸೊ ಬಿಕಾಸ್ ಟ್ರೈನ್ ದಂಡ ಕಮ್ಮಿ ಆಪುಂಡು, ಅರೌಂಡ್ 2.5 2,500 ಟ್ರೈನ್ ಟಿಕೆಟ್ ತಿಕ್ಕೊಂಡು ಅವೇ ಫ್ಲೈಟ್ ಪಂಡ 1,000 ಆಪುಂಡು. ಸೊ ಅವೇ ತಿಂಗ್ ಮಲ್ತದು ಯಾನು ಫ್ಲೈಟ್ ಟ್ರೈನ್ ಬುಕ್ ಮಲ್ತೆ ಮನಿ ಸೇವ್ ಮಲ್ಪಗ ಪಂಡದು. ಬಟ್ ಅಂದು ಏನು ಏಪ ಏನು ಲೀವ್ ದ ಲಾಸ್ಟ್ ಮೂಮೆಂಟ್ ಫ್ರೈಡೇ ತರ್ಸ್ಡೇ ಬರ್ಪುಂಡು ಅಪ್ಪಾಗ ಏನು ಮೈಂಡ್ ಫುಲ್ ಚೇಂಜ್ ಆಪುಂಡು. ಅಪ್ಪಾಗ ಏನು ಇಲ್ಲಡಿಕೆ ಹೆಸರು ಮನ್ಪೆ ಏನು ಫ್ಲೈಟ್ ಇಡ್ಬೋಡ ಟ್ರೈನ್ ಇಡ್ಬೋಡು ಬಿಕಾಸ್ ಅಪ್ಪಾಗ ಪಪ್ಪ ಮನಕ್ಕಿಲ್ಲ ಅಕ್ಕಿಲ್ಲ ಮಿಸ್ ಮನ್ಪಿರು ಅಕ್ಕಿಲ್ಲ ಪನ್ಪಿರು ಫ್ಲೈಟ್ ಇಡೇ ಪೋಲ ಪಂಡಿದ್ದು ಫುಲ್ ಡಬಲ್ ಮೈಂಡೆಡ್ ಆಪ ಬುಕ್ ಏನು ಫ್ಲೈಟ್ ಬುಕ್ ಮನ್ಪೆ ಇಂದು ಸುರುತಕ್ಕೆ ಸತಿ ಏನು ಸುಮಾರು ಸತಿ ಏನು ಇಲ್ಲಲ್ದ ಅಂಚು ಪೋನಾಗ ಏನು ಇಂಚನೆ ಆಪುನ ಬಿಕಾಸ್ ಏನು ಇದನ್ನ ಮುಟ್ಟಲ್ಲ ಏನು ಡೇ ಮುಟ್ಟ ಪೋನಾಗ ಡೆಲ್ಲಿ ಮುಟ್ಟ ಪೋನಾಗ ಏನು ಏಪಲ್ಲ ಫ್ಲೈಟ್ ಒಂದು ಟ್ರೈನ್ ಇಡು ಏನು ಪೋತನೇ ನಿಜ. ಆ್ಯಕ್ಚುಲಿ ಏನು ಮೈಂಡೆಡ್ ಎಂಚಿನ ಪಂಡ ಮನಿ ಸೇವ್ ಮನ್ಪಗ ಬಿಕಾಸ್ ಏನು ಮನಿ ಸೇವ್ ಮಲ್ತಾನೆ ಆ್ಯಂಡ್ ರಡ್ಡೆ ಬಿಕಾಸ್ ಏನು ಟ್ರೈನ್ ಪೋಂಡ ಏನು ಮನಿ ಸೇವ್ ಆಪುಂಡು ಪಂಡದು. ಬಟ್ ಏನು ಅವೇ ಬುಕ್ ಲಾಸ್ಟಿಗೆ ಎನ್ನ ಮೈಂಡಿಗೆ ಇಂಚ ಬರ್ಪುಂಡು ಪಂಡ ಪೇರೆಂಟ್ಸಿನೊಟ್ಟಿಗೆ ಎನ್ನ ಊರದೊಟ್ಟಿಗೆ ಎನ್ನ ಇಲ್ಲಲ್ಲೇ ಒಂಜಿ 2 ದಿನ ಎಕ್ಸ್ಟ್ರಾ ಯಾನು ಇಪ್ಪೆ ಪಂಡದು. ಸೊ ಅವೊಂಜಿ ಪ್ರೈಸ್ಲೆಸ್ ಬಿಕಾಸ್ ಐ ಕೆಂಡ್ ಪಾಯಿಂಟ್ ಫ್ಲೈಟ್ ಪೋಂಡದ ಆಯ್ತು ಅಡ್ವಾಂಟೇಜ್ ಪಂಡ ಫ್ಲೈಟ್ ಏನು 3 ಗಂಟೆಗೆ ಡೆಲ್ಲಿ ಎತ್ತುವೆ ಟ್ರೈನ್ಡ್ ಎಂಕ್ 2 ದಿನ ಬಿಡು ರಡ್ಡರ ಒಟ್ಟಿಗೆ 3 ದಿನನೇ ಆಪುಂಡು ಎಂಕ್ ಬಿಕಾಸ್ ಎಂಕ್ ಡೆಲ್ಲಿರ್ದಲ್ಲೇ ಎಂಕ್ ಅಲ್ತ ಅಂಚಿಗೆ ಪೋಡು. ಸೊ ಅವು ಎಂಕ್ ಬಿಕಾಸ್ ಆದ ದಿನ ವೆಯ್ಟ್ ಮಾಡ್ಬಿಡು ಅವೇ ಏನು ಆ ದಿನ ನೀವು ಫ್ಯಾಮಿಲಿ ಒಟ್ಟಿಗೆ ಇರ್ತದೆ ಒಂಚೂರು ಮನಿ ಜಾಸ್ತಿ ಆಪುಂಡು ಆ್ಯಂಡಲ್ಲ ಬಿಕಾಸ್ ಫ್ಯಾಮಿಲಿದ ಟೈಮ್ ಅವು ಪೂರ ಪ್ರೀಶಿಯಸ್ ಅದ. ಸೊ ಅಂಚ ಆ್ಯಂಡ್ ನೆಕ್ಸ್ಟ್ ನಿಮಗೆ ಬ್ಯಾಗ್ ಪ್ಯಾಕಿಂಗ್ ತೋಯ್ಪೆ ಇಂಚ ಬ್ಯಾಗ್ ಪ್ಯಾಕ್ ಮನ್ಪೆ ಬ್ಯಾಗ್ ಪ್ಯಾಕಿಂಗ್ ನಾರ್ಮಲ್ ಅದೇ ಸಿಂಪಲ್ ಅದ ಬ್ಯಾಗ್ ಪ್ಯಾಕಿಂಗ್ ತೋಯ್ಪೆ ಆ್ಯಂಡ್ ಅವ ಅದು ಬುಕ್ಕ ನಮ್ಮ ನೆಕ್ಸ್ಟ್ ಪೂರ ಡೈರೆಕ್ಟ್ ಏನು ಏರ್ಪೋರ್ಟ್ ಉಡ್ತೋಯ್ವೆ ನಮ್ಮ ಕುಡ್ಲದ ಏರ್ಪೋರ್ಟ್ ಎಂಚುಂಡು. ಆ್ಯಂಡ್ ಈ ಸತಿ ಏನೇ ಪೋಲೆ ಇಂಡಿಗೋ ಫ್ಲೈಟ್ ಇಡು ಪೋಂದಿತ್ತೆ ಈ ಸತಿ ಏನು ಏರ್ ಇಂಡಿಯಾಡು ಪೋಂದಿಲ್ಲ. ಆ್ಯಂಡ್ ಅರೌಂಡ್ ಎಂಕೆ ತೆಗೆ 8,500 ಎಂಕ್ ಫ್ಲೈಟ್ ತಿಕ್ಕ ಐಟ್ ಒಂದು ಸಲ ಆಫ್ ಉಂಡು ಸ್ನೇಹಿತನ ಐಟ್ ಎಂಚ ಮೇಕ್ ಮೈ ಟ್ರಿಪ್ಡು ಒಂಜಿ ವೆಲ್ಕಮ್ ಕೋಡ್ ಇತ್ತನ ಅವು ಇತ್ತೆ ಓವಲ್ನ ಒಂಜಿ ಪೊಸತ್ತು ಏನು ಅಮ್ಮನ ಮೊಬೈಲ್ ಪೊಸತ್ತು ಇತ್ತನ. ಸೊ ಅಮ್ಮನ ಮೊಬೈಲ್ ಆ ಮೇಕ್ ಮೈ ಟ್ರಿಪ್ ಇತ್ತನ ಮಟ್ಟ ಯೂಸೇ ಮಲ್ತಿದ್ದಾನೆ. ಸೊ ವೆಲ್ಕಮ್ ಕಿಟ್ನ ಏನು ಪಾಡ್ಯ. ಸೊ ಪಾಡ್ದ ಅದಕ್ಕೆ ಒಂದು ಸಲ ಆಫ್ ಉಂಡು ಅವಳು ಒಂಜಿ ಎಂಕೊಂಜಿ ಮನಿ ಸೇವ್ ಉಂಡು. ಗಾಯ್ಸ್ ನಾಳೆ ಹೋಗೋದು ವಾಪಸ್ ವರ್ಕಿಗೆ. ಸೊ ಇವತ್ತು ನನ್ನ ಮನೆಯಲ್ಲಿ ಎಲ್ಲ ಗಮ್ಮತ್ತೆಲ್ಲ ಮಾಡ್ತಾಯಿದ್ದಾರೆ. ಕೋಳಿ ಎಲ್ಲ ಮುನ್ನ ಆಯ್ ಬನಿಗೆ ಮುನ್ನ ಅಂಥೇಳಿ ಆಯ್ ಬನ ಆಯ್ತು ಅಂತಂದಿಲ್ಲ ಅದಕ್ಕೆ ಮೂಲು ಅಭಿದಾಯ್ತಾನ ಮಂತೊಂದುಲ್ಲೆ ಇದಾಯ್ತ ಮಂತೊಂದುಲ್ಲೆ ಗ್ರೀನ್ ಕಬಾಬ್ ಮಂತೊಂದುಲ್ಲೆ ಗ್ರೀನ್ ಕಬಾಬ್ ಅವೇನು ಚೂರು ಪಾಡ್ಬನ ಒಂಜಿ ತಪ್ಪ ಮಂತೆ ಗ್ರೀನ್ ಕಬಾಬ್ ಆ್ಯಕ್ಚುಲಿ ನೀರು ಪಾಡಿದ್ರೆ ಬಂದಿತ್ತಲೆ ಅಂತ ನೀರು ಪಾಡಿ ನೀರು ಆವಿಯಾದ ಪೋಯರೆ ಬೆಚ್ಚ ಅಂತನಲ್ಲ ಬುಕ್ಕನೇನು ನಮ್ಮ ಫುಲ್ಲು ಮಿಕ್ಸ್ ಮಾಡ್ಬೋದ ಗಟ್ಟಿ ಅವನು ಬರ್ತಂಡೆ ಅಲ್ಲಿ ಗಟ್ಟಿ ಅವನು ಬರ್ತಂಡೆ ಚೂರು ನೀರು ಪೋವಾಡಿಂದು ಚೂರು ಗಟ್ಟಿ ಮಂತಂದೆ ಐಕಿದಾಯ್ತ ಪೂರ ಪಾಡ್ದ ಮಿಕ್ಕ ಬೆಳ್ಳುಳ್ಳಿ ಶುಂಠಿ ಪುದೀನ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಕಾಯಿ ಮುಂಚಿ ನೀರು ಪಾಡ್ದು ಸಣ್ಣ ಮಂತದು ಇತ್ತೆ ಅವು ತತ್ತಂಗೆ ನೀರು ಪಾಡಿರ ಬರಲಿ ಯಾನೆ ಚೂರು ನೀರು ಪಾಡಿ ದಯ ನಾವು ಮಿಕ್ಸಿಗೆ ಸೋಕು ಸಣ್ಣ ಹೊಡತ್ತೆ ಆಯ್ಕೆ ಅವು ಎನ್ನ ತಪ್ಪು. ಸೊ ಇತ್ತ ಇನ್ನು ಸರಿ ಮಂತನಲ್ಲೇ ಇತ್ತೆ ಗಟ್ಟಿ ಅವನು ಬರ್ತದೆ ಅನ್ನ ಚಿಕನ್ ಮಿಕ್ಸ್ ಮಂತದೆ ಫ್ರೈ ಮಂತದೆ ಆ್ಯಕ್ಚುಲಿ ಸ್ನೇಹಿತರೆ ಇಲ್ಲೇ ಬೋರ್ಡ್ ಒಂಜಿಂದು ಜಾಕೆಟ್ ಉಂಡು ಒಂದು ಇನ್ನರ್ ಪೂರ ಒಂಜಿ ಬುಕ್ ತುಲೆ ಒಂಜಿ ರೊಟ್ಟಿ ಇದೆ ತೊಂದೆ ಬಿಕಾಸ್ ರೊಟ್ಟಿ ಪೂರ ಅಲ್ಪ ಇಪ್ಪುಜಿ ಐಕೆ ಅದಕ್ಕೊಂದು ಪೂರ ನಾರ್ಮಲ್ ಒಂದು ಸ್ಪೀಕರ್ ಉಂಡು ಈ ತಿಂದು ಬೋರ್ಡ್ ಈ ಕಂಪಾರ್ಟ್ಮೆಂಟ್ ಯಾನಿ ಎಪ್ಪಲ ಈಸಿಯಾಗಿ ದೆಪ್ಪೇರ ಆಪ್ನಲೆ ಕಂಚಿನ ಕಂಪಾರ್ಟ್ಮೆಂಟ್ ನಾನು ಜೀವನ ಗಾಯ್ಸ್ ಚೆಕಿಂಗ್ ಎಲ್ಲ ಆಯಿತು. ಸೊ ಈಗ ಗೇಟಿಗೆ ಬಂದಿದ್ದೇನೆ. ಇಲ್ಲಿಂದ ನಾನು ಹೊರಡೋದು.
ಸೊ ಇನ್ನು ಅರ್ಧ ಗಂಟೆ ಇದೆ. नमस्कार कृपया ध्यान दें